ಅಂದಿ ಧರ್ಮವು ಈರು ಇದೇ ಕಾಣಬೇಕು ನೆರಡ ನಿಂಪಿನ ಸಾಪ ಪಾಡುವೇರು ದುಮ್ಮೇ ನಮಕ್ ತೀರುಜಿ ನೆರ್ಪೇರು ಕೆಲವೇರು ಇರ್ಬಲ್ಲ ನಾನು ಗೊತ್ತಿರ್ನ ಅವು ನಿಕುಲು ನಿಕುಲು ಬಾಡ್ಲ ನಂಗೆ ಗೊತ್ತಿರ್ಬಲ್ಲ అప్పుడంజి పొరుపులు ఇచ్చిన దాన్ని బ్యాలెడ్ ఉండదు ಬಂದು ನಾಗಿಂದ ಹಾಯ್ ಎಲ್ಲೇ ಬಣ್ಣ ಎಲ್ಲ ಸೋಮವಾರ ಸೋಮವಾರ ಕಾಂಡೆ ಬೇಗ ಬಣ್ಣ ಹಬ್ಜೆ ಪೂರ್ಮಂಟೆ ರಾಮನ್ ದಾಲ ಬಚ್ಚಿ ಬೇಗ ತುಮ್ಮನೆ ಪೂರ ನುಪ್ಪು ಗಚ್ಚಿ ಮಾತ್ರ ಇತ್ತಿನ ಮೀನಿ ಆಯ್ತಾರೆ ಎಲ್ಲ ಏಮಂತನ ಮೀನಿ ಜಾಸ್ತಿ ಹಾಂ ಹಾಂ ಮಂತ ದೀಂಡ ಕಾಂಡೆಗೆ ದಾದ ಅನ್ಕೊಡು ರಾತ್ರಿ ಪೂರ ಮಂತನ ಕಾಂಡೆ ಬೇಗ ತಿಂಡಿ ಚಾ ಮಂತ ಪೂರ ಬೇಲೆ ಮಂತ ಕೊಡು ನಮ್ಮ ಸುರತ್ಕ ತಿರುಗಿದೆ ಬರ್ತಾ ದಾದ ಬೋಡ ಅದೇತ ಅದೇ ಕೆವಿತದೆತ್ತಂಟೊಂದಿಗೆ ಅದೇತ ಎಲ್ಲ ಕುಟುಂಬದ ಬಂದು ಕೆವಿತ ಅವನಿಲ್ಲ ಪಾಡ್ಲತೆ ಬೇತೆ ಅವರಿಗೆ ಬೇತದೆ ಕಾಡಿ ಬಿಡ್ತದ ಕುಪ್ಪದ ಕಾಡಿ ಪಡ್ತದ ಅಡ್ಜವ ಯಾವ್ದಾದೆ ಕೃಷ್ಣಮೂರ್ತಿ ಮೂರ್ತಿ ಕೃಷ್ಣ ಕೊಂಡ ತಮಸ ಮಂತ್ ಬಂತದು ಕೃಷ್ಣಮೂರ್ತಿ ಬಂಡ ಮೂರ್ತಿ ಮೂರ್ತಿ ಅದು ಎಂಚಿನ ಮುಳ್ಳ ಸರಿಯ ಸರಿಯ ಮುಳ್ಳುಮಾ ಅವು ಮುಳ್ಳು ಪೂರ ಅಗ್ಗಿ ತಗ್ಗಿದು ಮುದ್ದೆ ಮಂತ್ ಪಾಡುವಿರತ್ತೆ ಅಗ್ಗಿ ತಗ್ಗಿದು ಪೂರ ಜೋಕುಲು ಮುಳ್ಳು ಬರ ದಕ್ಕುವೇನು ಅಂಚ ದಕ್ಕದಿಲ್ಲ ಕೈಚ ಕೈ ವಾಣ ಮದ್ರೆಗೆ ಕೆಂಪಾಪುಂಡು ಕೈಗೆ ಮದ್ರೆಗೆ ಬಂದ ಕೃಷ್ಣದ ಮೇನ್ ಬೇಗ ಕೆಂಪಾಪುಂಡು ನಾರಾಯಣ್ ಕುಲಾಲ್
పండ ఊరు వాళ్ళు ఏరు లేరు ಅಂಡಾ ಏರು ಕೊಲ್ತಾರ ನಾರಾಯಣ ಗುಲಾಲ್ ಓ ದೇವರೇ ನಮಸ್ತೆ ಲೈಕ್ ಕೊರ್ಲಾ ನನ್ನ ಬತ್ತಿನ ಕೌಂಟ್ ಮಂತೊಂದು ಜನ ಏತಾಯಿರ ಲೈಕ್ ಬರೋಡು ಇಂಕ್ ಕೊಡಮಲ್ಲ ಜಂಜಿರತ್ರ ಲೈಕ್ ಆತನು ಐನೂದು ಆತನು ಐನೂದು 7 ಜನ ಏಳ್ ಲೈಕ್ ಬೋರ್ಡ್ ಇಂಕ್ ಆ ಬೆಗರ್ನ ಪರಿಬಕ್ಕ ಅಪೊಡಿ ಕರ್ಪದೆ తీయಬೇಕು ನೋಡಿ ಗುಲಾಡಿ ಕೊಯ್ದು ಅವರದಲ್ಲ ಬುಜ್ಜಿ ಇದು ಮೇವುರ ಬೆಕ್ಕದ ದೇವರು ಬೆಗ್ಗರುಂಡು ಕೊರ್ಲೆ ಮಡ್ಡ ಡೌನ್ ದೀಪಿ ಮಟ್ಟ ಕೊರ್ಲೆ ಬಿಗ್ ಫ್ಯಾನಾ ಒಂಜುಂಡು ಐಟ್ ಗಾಳಿಯೇ ಬರ್ಪುಜಿ ನನ್ನ ನಿನ್ನನ್ ಫ್ಯಾನ್ ಬತ್ತ ನಾನು ಕೋಲ್ ತಿಕ್ಕವು ನಾನು ವಾಯ್ಸ್ ಬ್ರೇಕ್ ಆಪುಂಡು ಅಂಚ ನೀರು ಬ್ರೇಕ್ ಡ್ಯಾನ್ಸ್ ಮನ್ಪುಲೆ ಈ ಲೈಕ್ ವಾಯ್ಸ್ ಉಂಡು ಲೈಕ್ ಡನ್ ಯಾನ್ ನೇಮದಲ್ಪುಲ್ಲೆ ಅಂದ ದೇವೇಡ್ ನಟ್ಲವ ಹೆಂಗ್ ಎಡ್ಡ ಬಡ ಬಂಡದು ಎಂಕ್ ಎನ್ನ ಬಿಗ್ ಫ್ಯಾನ್ಗೆ ಮಿತ್ರ ಫ್ಯಾನ್ ಉಂಡವೇ ಎನ್ನ ಸೆಕೆಕ್ ನಾಟುಜಿ ನಾನು ಅಯನ್ ಕಂತದೆ ಅನ್ ಗೋಡೆಡ್ ನೆಲ್ಪವನ ಎಂಚಿ ಫ್ಯಾನಿಯಾ ಅವಳೊಂಜಿ ಎನ್ನ ಸೂಪರ್ ಕಾಯಿನ್ಸ್ ದೆಪ್ಪರೆ ಅಪ್ಪುಜಿ ಮೋನ ಆತನ್ ಸೂಪರ್ ಕಾಯಿನ್ಸ್ ದೆಪ್ಪು ಮಾರ್ರೆ ಸೊಬ ಟೀಚರ್ ಆಯ್ ಎಲ್ಲ ಲಾಕ್ ಪಾಡುವ ಶೋಭಾ ತೂವನ ಮಿನಿಗುಳ್ಳೋಳು ಆಯ್ ಕೊಡದ ಕ್ಲೋಲೇರಿಯಾ ಕೊಡಾಡ್ತಾರೆ ಪೋಯಿನ ಮೊಬೈಲ್ ದಾಲ ಮನ್ಪರೆತ್ತಿನ್ಗೆ ಅಕ್ಕ ಊಟ ಸತೀಶ್ ಸತೀಶ್ ಊಟ ಆಯ್ತು ಮಾಡಿದೆ ಮೊಟ್ಟೆ ಎಗ್ ಮೊಟ್ಟೆ ಗಸಿ ಮಾಡಿದೆ ಆಯ್ತಾ ಅದು ಬೇಗ ಆಗ್ತದೆ ರೆಸಿಪಿ ಅರ್ಜೆಂಟ್ ಅಲ್ಲಿ ಬಂದು ಮೊಟ್ಟೆ ಇದ್ರೆ ಸಾಕು ಹೊಡೆದು ಮಾಡುದೆ ಹಾಗೆ ಮೊಟ್ಟೆ ಗಸಿ ಮತ್ತೆ ಅರ್ಶಿ ಹಚ್ಚು ಬರುವೆರು ಆಕಲ ಎಂಚಿನ ಮರ್ಲು ಮಾರ್ರೆ ಎಡ್ಡೆಪ್ಪುಡು ಮಾತ್ರ ಕಳ್ಳ ತೆರೆ ಸಾಕ ಅಲದೇ ಬೆಲ್ಲದೇ ಅಲದೇ ಇಲ್ಲದೆ ಬನ್ಪಾಲ್ ಆಯ್ಕ ಎನ್ ನೋಟಿಫಿಕೇಶನ್ போவா ನೋಟಿಫಿಕೇಶನ್ போகுண்டா ಇದು ಕಡಲಕೋಟೆ ಕಡಲಕೋಟೆ ಅನ್ನೊಂದು ಶೂಟಿಂಗ್ ಇತ್ತು ಓದಿತ್ತೆ ಹಗಲು ಜರ್ಮನಿ ಇದರನ ಲೈವ್ ಉಳ್ಳೇರು ಏನ ಹಗಲು ಜರ್ಮನಿ ದಾರ ಏದು ಓಕೆ ಮಾಮಿ ಬಾಯ್ ಈ ಪೋ ಮಾರಯ್ಯ ಪಕ್ಕಡಿಚಿದಾರ ಕೆ ಬಾಯ್ ಬರೋದು ಆತೆ ಒಂಜಿ ಚಾಟ ತೆಪ್ಪನ್ನ ಕೌಲ ಆಪುಜಿ ಎಲ್ಲ ಕಾಂಡ ಪಿಳ್ಳೇರ ಎಲ್ಲ ಕಾಂಡ ಕ್ಲೀನ್ ಉಂಡೆ ಎಲ್ಲ ಕಾಂಡ ಪೂರ ಕ್ಲೀನ್ ಮನ್ಪುಗ ಎಲ್ಲ ಈತ ಬೇಲೆವರೆಲ್ಲ ಮನ್ಪರೆ ಮೇಕೆ ಮರದ ದೀಪಿನಿ ಎನ್ನ ಬೇಲೆ ಮನ್ಪರೆ 7 ಗಂಟೆ ಕಾಣ್ಣ ಬದುಕು 10 ಗಂಟೆ ಇಲ್ಲಾರ ತಬಕ್ಕ ಬರ್ಪೆತ್ತ ಓಡೆ ಹಾಯ್ ಅಕ್ಕ ನಾಗರಾಜ್ ಹಾಯ್ ಹಾಯ್ ಲೈಕ್ ಡನ್ ಥ್ಯಾಂಕ್ ಯು ಮೋನಾಂಡವೇ ನಾಗರಾಜ್ ನಾಗಪ್ಪ ಮೋನಾಂಡ್
ಬಾರಿ ಖುಷಿ ನನಗೆ ಡೌಲರ್ ಮಂಪೆರ ನಿಕ್ಲು ಕಣ್ಣು ಬಿಡೋಡು ಕಣ್ಣು ಮುಚ್ಚಿದ್ದಾರೆ ಆ ಕಣ್ಣು ಬಿಡ್ಲಿ ಕಣ್ಣು ಮುಚ್ಚಿದ್ದಾರೆ ಮರ್ಯಾದಿರಿ ಕಣ್ಣು ಬಿಡ್ಲಿ అంతే థ్యాంక్ యూ ಎಂಡ ಸುಳ್ಳು ಪಂತರೀರು ದಾದ ಬಂಡದು ಮದುವೆ ಅప్పుడు ಒಂದು ಹಾ ಹಾ ಅವು ಹಾಳಾತನ್ಮಾ ಹಾ ಮದುವೆ ಎಂಡ ಸುಳ್ಳು ಪಂತರು ಪಂತೆರಾರು ಮದುವೆ ಆತನಂದ ಅಂದ ಇನಿ ಬತ್ತನಕೇನು ರಂಜಿತ್ ಕುಮಾರ್ ಹಾಯ್ ఓకేనా ఆ మారయ్య అట్ట పూర్వం నీకు మస్తు థ్యాంక్స్ అవా కాసుకో నట్టలు కాదునే థ్యాంక్ యూ సో మచ్ డన్ ಓಕೆ ರಾ ಓಕೆ ಓಕೆ ನಿಕ್ಕ ನಿನ್ನ ಮೂಲೆ ಕ್ಯಾಂಪಿರ ಕೊರ್ಪೇವಾ ಇರುವ ಬಾಡ್ನದೆ ಅನ್ನಕ್ಕೆ 21 ರೂಪಾಯಿ ಬಾಡ್ವೆ 1 ರೂಪಾಯಿ ಎಕ್ಸ್ಟ್ರಾ ಬಾಡ್ವೆ ಓಕೆನಾ ಬೇಜಾರಿಜ್ಜದ ರಂಜಿತ್ ಹಾಯ್ ನಿಂದ ಸುಳ್ಳು ಬಂದಿರ ಉಂಟು ನೀ ಬರಡು ಕೇನ್ಗ ಇಡಿಗ್ಯಾನ್ ಸೂಪರ್ ಚಾಟ್ ಮತ್ತೆ ಬಟ್ ಪೈಲಟ್ ಆಪುಂಡು ಅಂದ ಆಯ ಮಂತೆ ಡಿಲೆಕ್ಸ್ ಮಂತೆ ಡಿಎಕ್ಸ್ ಮಂತೆ 20 ರೂಪಾಯಿ ಥ್ಯಾಂಕ್ ಯು ಸೋ ಮಚ್ ಆಯ್ದೆತ್ತೆ ರಂಜುದೆತ್ತಿ 20 ರೂಪಾಯಿ ಎಲ್ಲ ಗಾಡ ಬೇಡ ಎಲ್ಲ ತಿಂತದಾದ ಮಂತ್ ಕಾಂಡೆಗೆ ದಾದ ಮನ್ಪೋಡು ಇತ್ತೋಡೆ ಯಾಕಡೆ ಬಾರ್ದು ರಾತ್ರಿಗೆ ಬಕ್ಕ ಜಪ್ಪನ ಗಾರಿ ಕಡೆನ ಬಂದ ಒಯ್ದು ಇತ್ತ ಎನ್ನ ಮೆಸೇಜ್ ನಾನೇ ಪೋಂದಿಜ್ಜಿ ಮೆಸೇಜ್ ಪೋಪುಜಿ ಮೆಸೇಜ್ ಮಂತ್ಲೇ ಶೂಟಿಂಗ್ ತರ ಗುರ್ತುನೇ ಇದು ದಾಲೆ ಜಾಲಿ ಕುಲೊಂಡ್ರೆ ಮಾತ್ರ ಮೋತಿ ಬೆಲ್ಸಿ ಕೊದ್ಲೋನಿ ಲೋಕಜ್ಜಿ ಲೋಕಜ್ಜಿ ಅನ್ನದು ಬಂದು ಸಪರಾಟ ಬನ್ನ ಲೋಕಜ್ಜಿ ಉಪವಾಸ ಫುಲ್ಲೆ ಪುಂಜವೇ ನಮ್ಮ ಉಪವಾಸನೆ ಯಾಂದಾಲ ತಿಂದಿಜಿ ಒಂಜಿ ಜ್ಯೂಸ್ ಇತ್ತಿನ ಪರ್ರೆ ಎನ್ನ ವೈಟ್ ಲಾಸ್ದ ಅವೇನೊಂಜಿ ಪರಿಯೆ ಮಂತ್ ದಿನ ಅವು ಬರ್ದು ನಾಲೆಜ್ಜಿ
ಬಟ್ ಎಂಕ್ ಮನಿ ರಿಟರ್ನ್ ಬತ್ತಂಡು ಅಂದ ಹೌದಾ ನಂಚ ಅವ್ರು ಅಡ್ಡು ಪುಂಡತ ಏನ ಮೆಂಬರ್ಶಿಪ್ ಅವು ಮೆಂಬರ್ ಆನ್ ಆತೀನಿ ಮೆಂಬರ್ಶಿಪ್ ಆನ್ ಆತೀನಿ ಸೂಪರ್ ಚಾಟ್ ಆನ್ ಆತೀನಿ ಸೂಪರ್ ಚಾಟ್ ನಾನು ಆನ್ ಆವಡು ಲಾಕ್ಡ್ ಉಂಡವು ಅರ್ಜುನ್ ಹೆಲೋ ಅಕ್ಕ ಹೇಗಿದ್ದೀರಾ ನಾನು ತುಂಬಾ ಚೆನ್ನಾಗಿದ್ದೀನಿ ನೀವು ಹೇಗಿದ್ದೀರಿ ಜಿ ನಾನು ಒಂದು ಚಪಾತಿ ಕೊಡ್ತೇವೆ ಒಂದೇ ಕೈದೆ ತಂದೆ ಮಕ್ಕಳು ಮಾತ್ರ ಪಲಾವ್ ಇತ್ತು ಅವರ ಜೊತೆ ಬರ್ತೀವಿ ನಾನು ಕೂತೀನಿ ಅವೇದೇ ತಂದು ಬತ್ತು ವರಸ್ ಮತ್ತೆ ಫ್ರೀಗೆ ಭಯ್ಯ ಒಂದು ಚಹಾ ಬರ್ತಾರೆ ಆತು ಮಕ್ಕ ಮುಂದೆ ಬರ್ತದೆ ಚಹಾ ಬನ್ನಿ ಕಷಾಯ ಬರಿ ನಾನು ತುಂಬಾ ಹುಷಾರಾಗಿದ್ದೀನಿ ನೀವು ಹೇಗಿದ್ದೀರಿ ಸುನೀತಾ ಹರೀಶ ಗೊತ್ತಿಜ ದಾದಂದ ಆತಿಜಿ ಪನ್ಪೇರು ಓಯ್ ಓಲರ್ ಮಾರ್ರೆ ಇದು ಯಾನ್ ಮೂಲೆ ಅವು ಬಿಡಿ ಏರೆಗಾವ್ ಕಿರಿಕಿರಿ ರಗಾವೆಜ್ಜಿ ನೀವ್ ಹೇಗಿದ್ದೀರಾ ನಿಕುಲ್ ಅಂದ್ ಮಾರ್ರೆ ಬಲಕ್ಕ ಕೈ ಕೊರ್ಪುನದ ನಿಕುಲ್ ಬರ್ಪುನ ಇಜ್ಜಿ ಎಂಕ್ ಮಾತೆರ್ಲ ರಿಪೋರ್ಟ್ ಮಲ್ದೆರು ಎನ್ನ ಚಾನಲ್ ದಾದೇನು ಮಾತೆಲ್ಲ ರಿಪೋರ್ಟ್ ಮಲ್ದೆರು ಅವೆಂಚ ಚಾನಲ್ ರಿಪೋರ್ಟ್ ಮಲ್ತೀನಿ ನಿನ್ನ ದಯಗ್ ಚಾನಲ್ ಆನ್ ಇಜ್ಜ ಯಾನ್ ತುಯ ಮಾರೆ ಚಾನಲ್ ಆನ್ ಉಂಡು ನಿನ್ನ ಯಾನ್ ಸಬ್ಸ್ಕ್ರೈಬರ್ ಆತ ಗೊತ್ತನ ನಿಕ್ ಬರ್ಸ ಉಂಡ ಬೊಲ್ಲಡು పోతాయి ಅತಿ ಏತೆ ಬರ್ಸ ಬರಡು ಏತೆ ಬೊಲ್ಲ ಬರಡು ನನಕೊನೆರ ಬಂದು ಬೊಲ್ಲಾಗ ಬೊಲ್ಲ ಏನನ್ ಕಡತದೆ ಪೋಡಾತನೆ ನನ್ ಪೋ ದೆಪ್ಪರೆ ಚೂರ ಆವಂದೆ ನಾನು ಪಂದರ ಪುಜಿ ಬೊಲ್ಲಗೆ ನಾನು ಹೋಗುತ್ತಲ್ಲ ಸಾರ ಪುಜಿ ಹ್ಯಾಂಡ್ ರೈಟಿಂಗ್ ಉರುಲ್ಲ ಇಂಚ ಒನಸು ದಾಲೆಜ್ಜಿ ವೈಟ್ ಲಾಸ್ ಒಂಜಿ ಪೊಡಿ ಇತ್ತನು ಅವೇನು ಬರಿಯ ನನ್ನ ರಾತ್ರಿ ಅಂಚೆನೆ ಚೆಪ್ಪು ಬೆಚ್ಚ ನೀರು ಬರ್ಪ 3 kg ಲಾಸ್ ಆತನು ಎಡ್ಡೆ ಕರವಿನ ಮಾತ್ರ ಅಮ್ಮ ಬೊಚ್ಚು ಮಾವು ತೆತ್ತಿ ಅಮ್ಮ ಬಿಜ್ಜಿನುಂಡು ಕುಡ್ಪಲ್ ಮೊಟ್ಟೆ ಮೊಟ್ಟೆ अंडा हम लोग का अंडा बनाया अंडा ಮೌನಶ್ರೀ ಹಾಯ್ ವರದೇಕ ಹಾಯ್ ಮೌನ ಹೇಗಿದ್ಯಾ ಶೋಭನಿಗೆ ಕೋಲ ಉಂಟಂತೆ ಹಾಗೆ ಕೋಲಕ್ಕೆ ಹೋಗಿದ್ದಲ್ಲ ಶೋಭಾ ಬಂದು ಎನ್ನ ಚೆನ್ನಲ್ಡು ಎನ್ನ ಐಡಿ ರಿಪೋರ್ಟ್ ಮಾಡ್ತೇನೆ ಎನ್ನ ಚೆನ್ನಲ್ಡು ಎನ್ನ ಐಡಿ ರಿಪೋರ್ಟ್ ಮಂದೇರು ಪಂಡ ಏರ್ನ ಚಾನಲ್ಡ್ ಏರ್ನ ಚಾನಲ್ಡ್ ರಿಪೋರ್ಟ್ ಮಾಡಿದೀನಿ ಶೋಭಕ್ಕ ಫುಲ್ ಬಿಸಿ ಹೌದು ಇವತ್ತು ಬಿಸಿ ಅವಳು ಬರೋದಿಲ್ಲ ಅಂತ ಹೇಳಿದಳೆಯಾ ಬಂದು ಹೋದ್ಲು ಹಾಯ್ ಅಂತ ಹೇಳಿ ನಾನು ಕೋಲದ ಅಲ್ಲಿ ಇದ್ದೇನೆ ಸೊ ಒಂದೊಂದು ಮೆಸೇಜ್ ಮಾಡ್ತಾ ಇರ್ತೇನೆ ಅಂತ ಹೇಳಿದ್ದಾಳೆ ಬರ್ಬೋದು ಒಂದೊಂದು ಚೂರು ಬಂದು ಇನ್ನಿಕ್ಕೆ ಹೋಗ್ತಾಳೆ ಆಯ್ತಾ ಎಲ್ಲಿ ಕೋಲ ಎಲ್ಲಿ ಕೂಲ ನಡೆ ಅಲ್ಲಿಯಾ ಎಲ್ಲಿ ಗೊತ್ತುಂಟಾ ಅವರು ಬಂಟ್ವಾಳದಲ್ಲಿ ಇರುದು ಶೋಭಾ ಹಾಗೆ ಬಂಟ್ವಾಳದಲ್ಲಿ ಕೋಲ ಅಂತೆ ಅದಕ್ಕೆ ಕೋಲಕ್ಕೆ ಹೋಗಿದ್ದಾಳೆ ಅವಳು ಬರ್ತಾಳೆ ನೇಮದಲ್ಲಿ ಇದ್ದೇನೆ ಅಂತ ಹೇಳಿದ್ದಾಳೆ ಬರ್ಬೋದು ಬರ್ತಾಳೆ ಓಕೆ ಬಾಯ್ ಗುಡ್ ನೈಟ್ ಅಕ್ಕ ಥ್ಯಾಂಕ್ ಯು ಓಕೆ ಓಕೆ ಬಾಯ್ ಗುಡ್ ನೈಟ್ ನೀವು ಹಿಂದಿ ಹೆಂಗೆ ಕಲ್ತಿದ್ದು ಹಿಂಗೆ आपका नाम क्या है आप कहाँ से है आप खाना खाया आप किधर जा रहे हैं ಹಂಗೆ ಕಲ್ತಿದ್ದು ದೇವ ನಾನು ಕಲ್ತಿದ್ದಂದ್ರೆ ನಾನು ಒಂದು ಮನೆಯಲ್ಲಿದ್ದೆ ಸಣ್ಣದಿರುವಾಗ ಅಲ್ಲಿ ಒಂದು ಸಣ್ಣ ಮಗು ಇತ್ತು ಒಟ್ರಾಸಿ ಮಾತಾಡುದು ನಾನು ಹಿಂದಿಯಲ್ಲಿ ಆ ಮಗುವಿನ ಹತ್ರ ಅವರು ಮಾತಾಡ್ತಾರಲ್ಲ ಅಮ್ಮನವರು ಮಾತಾಡ್ತಾರೆ ಅವರದು ಅದನ್ನು ನೋಡಿ ನಾನು ಮಾತಾಡುದು ಊರಬೇಡ ಏ
ಅವರದ್ದು ಮಗು ಉಂಟಲ್ಲ ಅಮ್ಮನ ಹತ್ರ ಮಾತಾಡ್ತಾರೆ, ಅವರ ಅಮ್ಮ ಮತ್ತೆ ಮಗು ಮಾತಾಡ್ತಾರೆ. ಹಾಗೆ ಅವರ ಅಮ್ಮನ ನೋಡಿ ನಾನು ಮಗು ಹತ್ರ ಅದೇ ತರ ಮಾತಾಡ್ತಾ ಹೋದೆ. ಹಾಗೆ ನಂಗೆ ಸ್ವಲ್ಪ ಹಿಂದಿ ಬರ್ತದೆ. ನಾವು ಸ್ವಲ್ಪ ಮಾತಾಡ್ಬೇಕು ಹಿಂದಿಯಲ್ಲಿ, ಆಗ ಬರ್ತದೆ. ಜಾಸ್ತಿ ಮಾತಾಡ್ಬೇಡ ಆಯ್ತಾ, ಸ್ವಲ್ಪ ಮಾತಾಡು, ಜಾಸ್ತಿ ಮಾತಾಡಿದ್ರೆ ಆಗುದಿಲ್ಲ ನಂಗೆ. ಎಂತ ಮಾತಾಡಿದ್ರ ಅದ್ರ ನೀನು? ಹಾಗೆ ಸ್ವಲ್ಪ ಕಮ್ಮಿ ಲೆಕ್ಕದಲ್ಲಿ ಮಾತಾಡಿದ್ರೆ ಅರ್ಥ ಆಗ್ತದೆ. ದೊಡ್ಡ ದೊಡ್ಡ ಶಬ್ದ ತೆಗಿದ್ರೆ ಆಗುದಿಲ್ಲ ನಂಗೆ. ಅದು ನಂಗೆ ನಿಂಗೆ ಆನ್ಸರ್ ಹೇಗೆ ಕೊಡುದು ಗೊತ್ತಾಗುದಿಲ್ಲ. ಮಾತಾಡ್ತೇನೆ. ನಂಗೆ ಮೆಸೇಜ್ ತುಂಬಾ ಲೇಟ್ ಆಗಿ ಬರ್ತುಂಟ ಮೌನ. ತಲೆನೋವು ಎಂತಂತ ಗೊತ್ತಿಲ್ಲ, ತುಂಬಾ ತಲೆನೋವು ನಂಗೆ. ಎಂತ ತಲೆ ಒಂದು ಶೂಟಿಂಗ್ ಇತ್ತು, ಹಾಗೆ ಶೂಟಿಂಗ್ ಹೋಗಿ ಬಂದೆ ಮಧ್ಯಾಹ್ನ. ಸೂಪರ್ ಚಾಟ್ ಮಾಡ್ತಾರೆ ಆಪುಜಿ. ಐ ಆಮ್ ಎಕ್ಸಿಟೆಡ್ ಟು ಸೂಪರ್ ಚಾಟ್. ಎಕ್ಸಿಟೆಡ್ ಟು ಸೂಪರ್ ಚಾಟ್. ರಂಜು ಸೂಪರ್ ಚಾಟ್ ಎನ್ನ ಓನ ಆತಿಜಿಯಾ ಪುಂದಾತಿನಿಯಾ ಇಂಚಿನ ಮೆಂಬರ್ ಉಂಡತ ಈ ತಾಯಿ 20 ರೂಪಾಯಿ ಮಂತದ ಅವು ಬರ್ತನೆ ಇಂಕ್ ಮೆಂಬರ್ ಆ 20 ರೂಪಾಯಿ ಬರ್ತನೆ ಅವು ಬರ್ತನೆ ಅವು ಮುರಣೆ ಆಯ್ತಾ ಇತ್ತು 20 ರೂಪಾಯಿ ಮಾಡಿ 20 ರೂಪಾಯಿ ಡಿ ಎಕ್ಸ್ ಮಾಡಿ ಡಿಲೆಕ್ಸ್ ಮಾಮಿ ಮಾಮಿ ಲೆಪ್ಪಿ ಮಂಗೆ ಆಯ್ ಪಾಡ್ನಿ 20 ರೂಪಾಯಿ. ಹಾ ನಕ ಒನಸ್ ಮಂಜಿದ ಇಲ್ಲ ನೀರ್ ಬರೆಯರಾ ನೀರ್ ಬರೆಯನಾ ಪಾಡ ಶೋಭನಲ್ಲ ಪಿರ ಪೋಂಡಿಗೆ ಮಾರ ದಾದಂದು ಗೊತ್ತ ಒಂದಿಜ್ಜಿ ಇಂಕ್ ಮುಳ್ಳು ಉಂದ ಮುಂದಿಜ್ಜ ಉಂದಾದ ಕೈಗೆ ಬತ್ತು ಸಾಕಾಕು ನೀ ಕೈತೆ ಚೂರೆ ದುರ್ದಿಕ ದೀಪ ಅಮ್ಮ ದಾದ ಶೋಭಕ್ಕ ಮಿಸ್ಸಿಂಗ್ ಬತ್ತಲ್ಲ ಅಲ್ಲಿಗೆ ನೇಮಪ್ಪ ಎರಡುಗೆ ಶೋಭಗ್ ನೇಮಗ್ ಎರಡುಗೆ ಅಂಚ ಬತ್ತದ ನಿಲ್ಕದು ಪೋದಿಲ್ಲ ಅಲ್ಲ ಇಟ್ಟಲ್ಲ ಈತ ಕೈ ಮುಗಿಯಲ್ಲ ಹೆಂಚಿನ ಇಕ್ಕುವ ಹೆಂಚಿನ ಗಂಜಲ ಪೂಜ Okay, good night, Akka. Good night. God bless you. Thank you. Prakash, hi. Hi.
ಮೋನ್ ಮಾಂಟೇಸ್ ಆಂಡವೆ ಕೋಪ ಉಂಚವೆ ಮೋನ್ ಆಂಡವೆ ಮಾಂಟೇಸ್ ಆಂಡ್ ನನ್ನ ಗಮ್ಮತ್ ಪಾಟಿ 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 ನಿದ್ರೆ ಬರ್ತಿಜ್ಜಿ ತರಬೇನೆ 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 ಬಾರಿ ಕುಜಲ್ ಬೈದಿಲ್ಲ ನೀನು ಪರ್ಫೆಕ್ಟ ಪರ್ನ ಕುಜಲ್ಲ ವರ್ತಿಸಿ ಈರು ಸುರುಟ ಸೂಪರ್ ಪೈನ್ ದೆಪ್ಪಲೆ ಬಾಕ ಪಾಟಿ ಕೊರ್ಕ ಯಾನ್ ಕುರ್ಸುರ್ಗುಲ್ವ ಈರ್ನರಡುಗುಲ್ ನನಗುಲ್ಲೆ ಯಾನ್ ಕುರ್ಸುರೆಗುಲ್ಲು ಈರ್ನರಡುಗುಲ್ಲೆ ಯಾನ್ ಕುರ್ಸುರ್ಗುಲ್ವ ಯಾನ್ ಕುರ್ಸುರ್ಗುಲ್ವ ಯಾನ್ ಕುರ್ಸುರ್ಗು ಜಾಗದ ಬಿರೆ ಜಗಲ್ಡೆಗುಲ್ ನಾನು ಕಾಡು ಜಂಗಿ ಮುಂಚೆಲಿ ನಾನು ಒಂಜಿ ಕೈಕ್ ವಾಚಿ ಒಂಜಿ ಕೈಕ್ ಮಾತು ಜಗಡ ವಾಚದ ಬಡವೇ ಎಂಚ ಬೇಕು ಪಂಡ ತಾದಿ ಎಂಚಿನ ಬೇಪಿನಿ ಗುಲ್ದ ಕಟ್ಟಡ ಗುಲ್ಗ ಬೊರ್ಚಿ ಎಂಗ್ ಕೋಡಿಗೆ ಗುಲ್ದ ಕಟ್ಟೆ ಗುಲ್ಲರ ಬೂರ್ಣದಾದ ಮನ್ಪು ನಾಮೇಕ್ ನೀರ್ ಪೊಕ್ಕಡೆ ಕಲಂಕ ಇತ್ತೆ ನೀರ್ಲೆಜ್ಜಿ ಸೆಕೆಕ್ ಪೊಕ್ಕಡೆ ಬೊರ್ಚಿ ಗುಲ್ದ ಕಟ್ಟೆ ಬೊರ್ಚಿ ಇಜೆನ್ ದಂಡೆಡ್ ಗುಲ್ಲಡಾಗು ಸೊಸೈಟಿ ಅಕ್ಕ ಸೆಲ್ಮೇಲು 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 ಹಾಯ್ ಒನಸಾಂಡ ಸೊಸೈಟಿನ ಪಾಟಿ ಬೋಡು ಬರಡೆ ಇಂಕ್ ಸುರುಟು ಬತ್ತಿ ಬೇಕು ಕೊರ್ಪೆನ್ ಖಂಡಿತ ಕೊರ್ಪೆ ಮೋಸ ಇಜ್ಜವ ಕಾಯಿನ ಹೋಯ್ತ ಕಾಯಿನ್ 11th 19 ಲೈಕ್ ಇದ್ನ ಓಕೆ ಪತ್ತಿತ್ತು ನೈನ್ ಬರ್ತನೆ ಒಜ್ಜಿ ಬಿತ್ತು ಬರ್ತನೆ ಥ್ಯಾಂಕ್ ಯು ದ್ವಾರಡ್ ಬೊಚ್ಚಿ ಮುಟ್ಟದ ಬಾಗಿಲು ಕುಲ್ಲರ ಬಲ್ಲಿ ದಾರಾಡು ಬರೀಟ್ ಗುಲ್ಲುಗ ಆತಿಜಿ ಮಾರೇರೆ ಓ ಅಂಜವೇ ನನ್ನಲ್ಲಿ ಉಂಡು ದಿನ ಆಯ್ಕ ಅವರ ಹೆಂಗ್ ಸುರು ಡಾಲರ್ ಅವಡು ಮೌನ ಹರ್ಷ ಕೋಲ ಆಗ್ತಾ ಇದೆ ವಿಡಿಯೋ ಮಾಡ ಏ ಶೋಭಾ ಕೋಲದ ವಿಡಿಯೋ ಮಾಡ ನೀನು ನಾವು ನೋಡ್ತೇವೆ ಶೋಭಕ್ಕ ಶೋಭಾ ಇನ್ಯಾನ್ ಇತ್ತೀಚಿಯ ಕಾಂಡ ಹೋತಿ ನಾನು ಬರ್ತೀನಿ 6 ಗಂಟೆಗೆ ಇಲ್ಲ ಶೂಟಿಂಗ್ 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 ಎಲ್ಲಜ್ಜಿ ಎಲ್ಲಂಜಿಪ್ಪು ಬಾಯ್ ಶೂಟಿಂಗ್ ದಾದ పొదుకులోదినే ಸೂರಜ್ ಗುರ್ಚಿ ಮಲ್ಲ ಆಪುಡು ಬಿಲ್ಲು ಜಾಸ್ತಿ ಆಪುಡು ಶೋಭಕ್ಕ ಮನಸ್ಸು ಮಾಡ್ತಾರಾ ಸೂರಜ್ ಮಾತ ಬಿಲ್ಲು ಜಾಸ್ತಿ ಆಪುಡು ಮಾರೇರೆ ಇಂಕ ಆತ ತಿಕ್ಕುಜಿ ಐನ್ ಸರ ಸರ ದಿಕ್ಕು ಕೊರ್ಪರ ಬಾಕಿದ ಬಿಲ್ಲು ಇರು ಇಟ್ ಲೈಕ್ ಅವ್ರು ಲೈಕ್ ಕೊರ್ಲೆ ಬೊಕ್ಕ ಇರ ಇಂಕ ಪಾರ್ಟಿ ತಿದ್ದುಕೊರ್ಲೆ ಅನ್ನನ್ನೇ ದೂರ పోతేరు ಆ ಜನ ರಡ್ಡು ತಿಂಗಳು ಲೈವ್ ಬರ್ಪಿಸಿ ಬಂತನು ಮ್ಯಾಚ್ ಇಂಡಿಗೆ ಮ್ಯಾಚ್ ಕೋಲ ಒಲ್ಪ ಶೋಭಕ್ಕ ಗರಡಿನ ಅಲ್ಲ ಬಂಟ್ವಾಲಡ ಅಂದು ಬಂಟ್ವಾಲನ ಅಂದು ಬಂಟ್ವಾಲದ ಶೋಭಾ
ಕಜಿಪು ತೆತ್ತಿ ಮೊಟ್ಟೆ ಯಾರನ್ನು ಗಸಿ ಮಂದಿನ ತೆತ್ತದ ಇಂಚು ತರವೇನೆ ಗೊತ್ತು ನಿಂಕು ಮಂಡೆ ಪೂರಾ ಬೇನೆ ಇಂಕು ದಾದ ಗೊತ್ತು ಜಿಂಕು ಕಾವ್ಯ ಏ ಕಾವ್ಯ ತಿರ್ತೆ ಪಾರ್ಸೆಲ್ ಮೇಯ್ದಿಲ್ಲ ಕನ್ನಡ ಓ ದೇವರ ಅಂಕಿತ್ ಬರ್ಕೊಂಡು ಹೋದೆ ನೆನಪುಲೆ ಜಿಂಕ್ ಯಾ ಕೋರಿದ ತೆತ್ತು ತಿನ್ಪುಜಿ ಎಡ್ಯಾಪುಜಿ ಈಗ ಕೋರಿ ತೆತ್ತಿ ಬೊರ್ಚಿ ಬಾಯಿ ಬಿಸಿಗೆ ಸೋಬಕ್ಕ ಫುಲ್ ಬಿಸಿನಿ ಆಲ್ ಬಿಸಿ ಇಲ್ಲ ಅವೆ ಬೈಜಲ್ ಅಕ್ಕ ಓಹೋ ಓ ಪಲ್ಲೆ ಅಲೆಗ್ ಕೋಲ ಉಂಡದ ನೇ ಮಂಚ ಅಲ್ಪುಲ್ಲ ಪಂತ ಅಲ್ಪದು ಬಿಸಿ ಇಲ್ಲ ಇಂಚು ಶೆಕೆ ಆಯ್ತಾ ಏತು ಶೆಕೆ ಕೋರಿದತ್ತು ಕೋರಿ ತಿನ್ಪುಜ ಅಂತ ಎತ್ತಿ ಆನದ ಆನದ ಹತ್ತು ಒಂಟದ ತೆತ್ತಿ ಒಂಟದ ತೆತ್ತಿ ಆಯಕ್ಕ ಶರತ್ ಆಯ್ ಜಗದೀಶ್ ಜಗು ನಮಸ್ತೆ ನಮಸ್ತೆ ಅಂಚನೆ ಬಂದ ಕೊಂಚ ಲೈಕ್ ಕೊಡ್ತೇವೆ ಏನು ಗೊತ್ತು ಜಿಂಗು ಒಂಟದ ಆನೆದೆಲ್ಲ ತಿನ್ಪುಜ ಆನೆ ತೆತ್ತಿ ದೀಪುಜಿಗೆ ಸೆಕೆ ಆಯ್ತಾ ಅಂಚ ಒಂಟೆ ಇತ್ತ ದೀಪುಂಡು ಮಸ್ತ್ ನೀರು ಬರ್ಪುಂಡು ಇತ್ತ ಸೆಕೆಗ್ ಅಂಚ ಒಂಟೆ ತೆತ್ತಿ ತಿನ್ಪುಂಡು ತೆತ್ತಿ ದೀಪುಂಡು ಲೈಕ್ ಕೊರಿಯಾ ಮ್ಯಾಮ್ ಅವೇ ಆವಿಯೇ ಥ್ಯಾಂಕ್ ಯು ಜಗದೀಶ್ ಎಂಕ್ ಮೋನಾಡ್ ಮೊನಟೈಸನ್ ಸೂಪರ್ ಚಾಟ್ ದ ಪ್ಲೇವೆ పోదు కన్నడ కావాలి బైజి ಒಂಜಿ ಲೈಟ್ ಮಿನಿಚರ್ ಬೊಕ್ಕ ಪ್ಯಾಂಟ್ ಲೈಕ್ ಕೊರಿಯೆ ಓಕೆ ಯಾನ್ ದಾದ ಮಂತೆರ್ ದಾಯಿಗೆ ದಾದ ಮಂದಾರ್ ವಿಷಯ ಅರ್ಥ ಜಂಕ್ ಅಕ್ಕ ಫುಲ್ ಮೋನ ಅಂಡಾರು ಆಪೋನ ಇತ್ತೆನ್ನ ಒಂತ ಫಸ್ಟ್ ಒಂಜಿ ಫುಲ್ ಆತಿನ ಲೆಸ್ ಅದಿತ್ತಿನ ಅಜಿಪಕ್ಕೆ ಲೆಸ್ ಅದಿತ್ತಿನ ಅಂಚ ಆಫ್ ಆತನು ಆಫ್ ಮೋನಾಂಡ್ ಫುಲ್ ಒಂದೊಂದು ಇದು ದಾದನ ಪಂಡರಿಗೆ ಇಂಕ್ಲ ಅತ್ತ ಆತು ಯಾನ್ ಪಂಡಿನಿ ಮಾನಿಟೈಸ್ ಆಂಡ್ ಎನ್ನ ಬಂಡದು ಕೋಡ್ರೆಡ ಬಂತನೆ ಯಾನು ಮೋನ ಆಂಡ್ ಬನ್ನಿ
ಐಕ್ ಪನ್ನಿ ಸೂಪರ್ ಸ್ಟಾರ್ಟ್ ದೆಪ್ಪುಲೇಂದು ಬೊಕ ದಾಲ ನೆರ್ನ ಅತ್ತಿ ಅಂಜುವೆ ಇದ್ದಾಗಿಂಚ ಮಂದು ಅವೇನಂದುಮ ಅವೇನೆಂತ ಬನ್ನಗ ಕಾಡು ಕೊರ್ಗಡ್ ಮೋನೆಸ್ ಬಂದ ದಾದೇನು ಇಂಕ್ ಅರ್ಥ ಅತ್ಜಿ ಇಜ್ಜ ಯಾನ್ ಇಂಚ ಪನ್ಪುನ ಇಂಕ್ಲ ಅರ್ಥ ಆಪುಜೆರ್ ಪಂಡ್ರೆ ಮೊಬೈಲ್ ಯೂಟ್ಯೂಬ್ ಮಾನಿಟೈಸ್ ಆಂಡ್ ಬನ್ನಿ ಇರೆ ಮಿತ್ ತೋಜ ಸೂಪರ್ ಚಾಟ್ ಮಾತ ಅಂಚ ನನ್ನ ಸರಿಟ್ ವಿಡಿಯೋ ಮಾತಾಂಡ ಈಗ ಜಾಸ್ತಿ ಆಪುಂಡು ಮಾತು ಕಾಸು ಬರ್ಪುಂಡು ಒಂಜಿ ತಿಂಗಳು ಆಪುಂಡು ಒಂಚೂರು ಪೋದು ಕಂದೋಡು ಮಾರ್ರೆ ಬೋಡಾತು ಇದು ದಾದಾ ಪನ್ಪರಿ ಇಂಕ್ ಅತ್ತನೇ ಆತುಜಿ ಬಟ್ ಸಾರಿ ಆವಾ ಓಕೆ ಮಂಡದ ಬೊಂಡ ಆಡು ನಾನು ಟಕ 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 ಅಪ್ಪುಜಿಂದ ಅರ್ಧಾರೆ ಈ ಕೃಷ್ಣಮೂರ್ತಿ ಬತ್ತಿತ್ತಿಂದ ಅವಲ ಬಲ್ತನ್ ಬಂಜು ಕೃಷ್ಣಮೂರ್ತಿ ಬಲ್ತನ್ ಇದು ನಂಬರ್ ಹೋಗಿತ್ತು ಅಂದೆ വെണ്ടയ്ക്കുണ്ട് രാവിലെ വേണ്ട ಕಾವ್ಯ ಅಲ್ಲ ಕಾವ್ಯ ಅಲ್ದೆ ಪ್ಯಾಂಟ್ ನಿನ್ನ ಕೂಲ ಅಲ್ಲಿ ಒಂದು ಪ್ಯಾಂಟ್ ಅಂದು ಮುಂದಲಗಿದೆ ಏಳಗೆ ಒಂಚೂರು ಅಲ್ಲ ನಿಮಗೆ ವಿಚಾರ ಕೊಡಿಯತ್ತಾ ದುಂಬಿದ ದುಂಬಿ ಮಿಲಿಚರ್ ದಿಕ್ಕದ ಒಂದು ಲೈಟ್
చూస్తుంది మరి Vamos a de hagamos la manera que